ಬಹುಶಃ ಧನರಾಜ್ ಅವ್ರನ್ನ ನಾವು ದಿನನಿತ್ಯ ಯೂಟ್ಯೂಬ್ನಲ್ಲಿ ಅವರು ಮತ್ತೆ ಅವರ ಕುಟುಂಬದವರು ಸೇರಿಕೊಂಡು ನಮಗೆ ಕೊಟ್ಟಿರುವಂತಹ ಒಂದು ಮನೋರಂಜನೆಯನ್ನ ಕೊರೋನಾದಂತಹ ಸಂದರ್ಭದಲ್ಲೂ ಕೂಡ ನಾವು ಬಹಳಷ್ಟು ಇಷ್ಟಪಟ್ಟಿದ್ದೀವಿ. ಬಹುಶಃ ನಾವು ಮನೆಯಲ್ಲಿ ಕೂತಿದ್ರೆ ಅದು ನಿಮ್ಮಂಥ ಕಲಾವಿದರಿಂದಾಗಿ. ಯಾಕಂತ ಹೇಳಿದ್ರೆ ಇಲ್ದಿದ್ರೆ ಮನೆಯಲ್ಲಿ ಕೂತು ಹುಚ್ಚು ಹಿಡಿತಾ ಇತ್ತು. ನೀವು ಆ ಹುಚ್ಚನ್ನು ಬಿಡಿಸಿದ್ರಿ ನಿಮ್ಮ ನಗುವಿನ ಮುಖಾಂತರ. ಇವತ್ತು ಕನ್ನಡದ ಖ್ಯಾತ ವಾಹಿನಿಯಲ್ಲೂ ಕೂಡ ಒಬ್ಬ ದೊಡ್ಡ ಕಲಾವಿದನಾಗಿ ಬೆಳೀತಾ ಇದ್ದಾರೆ ಧನರಾಜ್ ಆಚಾರ್. ಹಾಗೆ ಅವರ ಇಡೀ ತಂಡಕ್ಕೆ ಜೋರಾದ ಚಪ್ಪಾಳೆ ಬರಬೇಕು. ಹಾಗೆ ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತಾಡಬೇಕು ಅಂತ ನಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೀನಿ. ಪಾತೇರು ಉಂಡು ಗೊತ್ತಿಚ್ಚಂಡು ಪಾತೇರಿಗ ಮಾತೇರಿಗ್ಲ ಸೊಲ್ಮೆಲು ಪುತ್ತೂರು ಇತಿಹಾಸ ಪ್ರಸಿದ್ಧ ಶ್ರೀ ಮಾಲಿಂಗೇಶ್ವರ ದೇವರನ ಕಂಡಡು ನಡಪುನಂಚಿನ ಈ ಕಾರ್ಯಕ್ರಮ ಈ ಪಿಲಿಗೊಬ್ಬು ದಾದ ಉಂಡು ಒಂದು ಕಾಂಪಿಟೇಷನ್ ಆದಿಪ್ಪು ಅಂಡ ಮುಲ್ಪ ನಲಿಪುನ ಮಾತ ಪಿಲಿಕ್ಲ ಆ ದೇವರನ ಅನುಗ್ರಹ ತಿಕ್ಕೊಂಡು ಒಂದು ಪನ್ಪುನ ಪಾತೇರ ಮಾತ್ರ ಸತ್ಯ ದಯಪಂಡ ಈ ಪುಣ್ಯ ಭೂಮಿದ ಶಕ್ತಿ ಅಂಚಿನವು ಈ ಒಂಜಿ ಪ್ರೋಗ್ರಾಮ್ ತೂನಾಗ ನೇನು ಗೊತ್ತಾಪಂಡು ಮುಲು ಪುತ್ತೂರತ್ತು ಪತ್ತೂರದ ಜನಕ್ಕಳು ಪೂರ ಸೇರ್ದ ಇಂದು ಸುರುತ್ತ ಪಿಲಿಗೊಬ್ಬೊಂದು ಪನ್ಯದ ಸಾಧ್ಯಜಿ ಈತ್ ವ್ಯವಸ್ಥಿತವಾದ ಒಂಜಿ ಕಾರ್ಯಕ್ರಮ ಈತ್ ಜನ ಸೇರ್ಬೇರು ಪನ್ಪುನ ಒಂದು ಅವು ಸಾಮಾನ್ಯ ಪಾತೆರ ಅತ್ತೆ ಸಹಜರೈ ಆರು ಎನ್ನ ಕಾಲೇಜ್ ದಿನರ್ದು ಏನು ಆರೇನು ತೂವೊಂದು ಬರೋದಿಲ್ಲ ಆರು ಅಲ್ಪ ಎಂಚೆತ್ತರು ಮುಲ್ಪನ ಎಂಚೊಲ್ಲೇರು ಆರು ಒಂಜಿ ಮೋಕೆದ ಜನ ಪನೋಲಿ ಆರ್ನ ಪಾತೆರಡೆ ಒಂಜಿ ಮೋಕೆ ಇಪ್ಪುಂಡು ಈತ್ ಪಿಲಿಗೊಬ್ಬುದ ಈ ಪಿಲಿಕ್ಲೆಗ್ ಒಂಜಿ ಟ್ಯಾಲೆಂಟ್ ತೋಪಾಯರ ಈ ಒಂಜಿ ವೇದಿಕೆಯನ್ನು ಕಲ್ಪಿಸಾದೇರು. ಸೊ ನಿಕ್ಲೆಗೆ ನಾನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ. ಈ ಪಿಲಿಗೊಬ್ಬು ಮುಖಾಂತರ ಇಂಕ್ಲೆನ ನಾಡದ ಸಂಸ್ಕೃತಿ ಇಂದೇನು ಒರಿಪವನ ಈ ಒಂಜಿ ಕಾರ್ಯಕ್ರಮ ನನಾತ್ ನಿಕ್ಲೆನ ಕೈ ಹಿಡಿದು ಆವಡದು ಪನ್ಪುನ ಆರೈಕೆಡು ಎನ್ನ ಈ ಪಾತೆರನ್ನ ಮುಗಿಪವಂದಲೆ. ಥ್ಯಾಂಕ್ ಯು ಸೋ ಮಚ್.